ಹಾಯ್ ಹಲೋ ನಮಸ್ಕಾರ ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೂ ಮಾತರಿಗಳ ಸ್ವಾಗತ. ಇನಿ ಎಂಕಲೊಂಜಿನೆಟ ಅಕ್ಕನೆಲ್ಲಡೆ ಬೈದ ರಿಲೇಷನ್ ಅಕ್ಕನೆಲ್ಲಡೆ ಅಂಜ ಲಾಸ್ಟ್ ಲಾಗ್ ಟೂದು ಪರ್ ಭವ್ಯಕ್ಕ ಬತ್ತಿತ್ತೇರಿಲ್ಲಗ ಸೊ ಇನ್ನು ಎಂಕುಲರ್ನ ಇಲ್ಲಗ ಬೈದ ಅಂಜ ಐತ ಬತ್ತದ ಒಂಚೂರು ಪುಡ್ತಾಯಿನ ಆತ್ರೆ ವೆಲ್ಕಮ್ ಡ್ರಿಂಕ್ ಮಾತಾಂಡಿ ಇಂಕನ್ನ ಏನಿಲ್ಲ ಒಂಜಿ ಕ್ಲಿಪ್ಪಿಂಗ್ ಮನ್ಪುಗ ಪಂದು ವಿಡಿಯೋ ಸ್ಟಾರ್ಟ್ ಮಂತ ಅಲ್ಪ ನೆಟೆ ಹಿಡ್ದು ಬೊಕ್ಕ ಎಂಕಲ್ನ ಯುವವಾಹಿನಿಗೆ ಒಂಜಿ ಮೀಟಿಂಗ್ ಉಂಡು ಅಡೆ ಪೋಂದಿಲ್ಲ ಅಲ್ಪದಲ್ಲ ಆಪುಂಡ ಇಲ್ಲ ಕ್ಲಿಪ್ಸ್ ನಿಕ್ಲಿನೊಟ್ಟಿಗೆ ಶೇರ್ ಮನ್ಪ ಪನ್ನೊಂದು ಇನಿತ ವ್ಲಾಗ್ ಎಂಕಲ್ ಸ್ಟಾರ್ಟ್ ಮಂದೊಂದಿಲ್ಲ ಇದು ಫಸ್ಟ್ ನಿಕ್ಲಿಗೆ ಎಂಕಲಕ್ಕ ಇಲ್ಲಂತ ತೋಚ್ಪಾವ ಮಸ್ತ್ ಶೋಕುಂಡು ಅಂಜ ನಮ್ಮ ಬಲ್ಲೆ ಮಾತೆಲ್ಲ ಸೇದ ಇಲ್ಲ ತುಕ್ಕ ಫಸ್ಟ್ಗೆ ಪಕ್ಕ ಏನಕ್ಲ ನಿಕ್ಲಿಗೆ ಮಾತ ಇಂಟ್ರಡ್ಯೂಸ್ ಮಾಡ್ಕೊ. ಸೊ ಒಂದು ಎಂಟ್ರೆನ್ಸ್ ಸೈಡ್ ಬಲ ದೇ ನಾನು ತೋಚೊಂದಿಲ್ಲ ಮೀರಾ ರೆಡ್ ದೇ ಕ್ಯೂಟ್ ಉಂಟು ಮಸ್ತ್ ಇಸ್ಕಾನ್ ಟೆಂಪಲ್ದು ಒಂದು ಅತ್ತೆ ಮೊಕ್ಕಲನ್ ಪಕ್ಕಂದ ಗೊತ್ತು ಇಸ್ಕಾನ್ ಟೆಂಪಲ್ ಫೇಮಸ್ ಒಂದು ವಾಸ್ತು ದೈಪನ್ ಪೇರು ದೇಕ ಇಸ್ಕಾನ್ ಟೆಂಪಲ್ ಫ್ಲೂಟ್ ಉಂಡು ಈಗ ಮಿರರ್ ಉಂಡು ಪಿಕ್ ದೀಪಲ್ ಅಯ್ಯೋ ಮಿರರ್ ಡೆಂಚ್ ಕೆಲವರು ಇಂಚ ವೀಡಿಯೋ ಮನ್ಪುರ್ದು ಇಂಕ ಬರ್ಪುಜಿ ಅಲ್ಲ ಇಂಚ ಪತ್ತೋಡಲ್ಲ ಶಕ್ತದೊಂದಿಲ್ಲ ಅದೆಂಕಲ ನಮ್ಮನೆ ಅಂಚ ಪತ್ತೋರು ಓಕೆ ಓಕೆ ಇದನ್ನು ನಡೆಯೋದು ಎಂಕಲನ ನೆಕ್ಸ್ಟ್ ಹೋಕ ತೀಯರ ಮಾತ ಜೋ ಜೋರ್ಲೇರ್ನೆಟೆ ಬಕ್ಕಂದೇಂದು ಅರ್ನ ಅಕ್ಕನ ಜೋಕುಲ್ ಆದಿ ಆ್ಯಂಡ್ ಅಯನ್ ಕ್ರಿಕೆಟೆಡ್ ಮಾತ ಉಲ್ಲೇರು ಸೊ ಆಯ್ತಾ ಫುಲ್ ಶೀಲ್ಡ್ ಮಲ್ಕೊಂಡು ಮಾತ ಬ್ಯಾಟ್ ಪತ್ತಿನ ತೋಜಂಡದು ದೇ ಕ್ಲಿಯರ್ ಅಕ್ಕನೆಲ್ಲಡೆ ಬೈದಿನ ಪಂಡ ದೇ ಉಂಟದು ಫೋಟೋ ದೇ ಬೇರೆ ಅಕ್ಕನಡೆ ಮಕ್ಕಳ ನಡೆ ಬೈದಿನಿ ಇಂಕಲ್ ಇಂದು ಹಾಲ್ ಫಸ್ಟ್ಗೆ ಎಂಟ್ರೆನ್ಸ್ ಆನಾಗ ದೇವೇರ್ನ ಕೋಣೆ ಫಸ್ಟ್ ತೋಷ್ಪಾವೆ ಕಡೆ ತೋಷ್ಪಾದೋಡೆ ಇಂಕ್ ಆಯ್ಚ್ ನಂದು ಎಂಟ್ರೆನ್ಸ್ ಇಡೆಂಡು ದೇವೇರ್ನ ಕೋಣೆ ಇಂಚ್ ಬತ್ತಂಡ ನೆಟೆ ಫಸ್ಟ್ ಎಂಟ್ರೆನ್ಸ್ ಅದೇನ ವಿಜಿಲ ಧನುಷ್ಲ ನಡೆ ಕುಲ್ದೇರ್ ಹಾಯ್ ಪನ್ನೆ ಸೇ ಹಾಯ್ ನೆಮೋಲಿ ತಿಲ್ಲ ತೋಷ್ಪಾವಲು ಬೇಗ ಅವು ಅದು ನಮ್ಮ ಮಗನ ರೂಮು ಸೊ ಅಜ್ಜಿ ಇದೆ ಬರ್ಚಿ ಅಲ್ಪ ಇನ್ನೊಂಜಿ ರೂಮ್ ನಿಂದು ಮೂಜಿ 3 ಬೆಡ್ರೂಮ್ದ ಫ್ಲ್ಯಾಟ್ ಭವ್ಯಕ್ಕ ನಮ್ಮ ಆಕ್ಚುಲಿ ಅಡಿಗೆ ಬಿಸಿ ಇಲ್ಲ ಆಂಟಿ ಅಂತ ನೆನತಿಲ್ಲ ಒಂದು ಕ್ಯೂಟ್ ಉಂಟದು ಸೊ ಒಂದು ನೆಟ್ಟಿಂದ ಕುರು ಹಾಕಿಲ್ಲ ಕಂಡು ನಮ್ಮ ಕುರುಬ ಹಾಕಿ ಸೊ ನೆಟ್ಟಿದ ಬಾಲ್ಕನಿ ಚೊಲೆ ಹೆಂಚ ಉಂಡು ಸೂಪರ್ ಉಂಡು ಇತೆಂಕ್ಲೆ ನೆಟೆ ಕ್ಲಬ್ ಹೌಸು ಮತ್ತಲ್ಲ ತೊಂಪೊಪ್ಪಿರ್ಗೆ ಅಂಚ ಅಲ್ಪದಲ್ಲ ತೂಕ ನಿಕ್ಲೆಗೆ ಇಲ್ಲೇ ವೀಡಿಯೋ ಮನ್ಪುಗ ಹಾಯ್ ಹಾಯ್ ಅಲ್ಲ ಇಂಟ್ರಡ್ಯೂಸ್ ಮಾಡ್ಬಾರ ಅಕ್ಕ ಮೇರಿನ್ ಲಾಸ್ಟ್ ಟೈಮ್ ನಮ್ಮ ಇಲ್ಲ ಆಡೋರ ಬತ್ತದಿತ್ತೀರ ಅಪ್ಪಾಗ ಲಾಗ್ ಮಂದಿತ್ತ ಸೊ ಇನ್ನು ಮಂದಿ ಸೊ ಭವ್ಯಕ್ಕ ಇನ್ನು ಯಾರನ್ನಡಿಗೆ ಇಂಕೊಲ್ ಬೈದಿನಿ ಸೊ ಇಂಕ್ಲೇನ್ ಮತ್ತೆ ಮುಲ್ಪ ತಿರ್ಗ ಒಂದಿಲ್ಲರಿ ಮಸ್ತ್ ಖುಷಿ ಆಣ ಬತ್ತಿನ ಬಲಿ ಎಂದ ಸೊ ಇಂಕೊಲ್ ಹಚ್ಚದಿನಿ ಪುಸೋತ್ ಮತ್ತೆ ಬತ್ತ ಒಂದು ಅಲ್ಪ ಗೊಬ್ಬುನಿ ಕೈ ಇಲ್ಲ ಬನ್ನಿ ಅಲ್ಪ ಆಮೇಲೆ ಅಕ್ಕ ನಮಗೆ ಎಲ್ಲಿಯಾಯೆ ಒಂದು ಕ್ರಿಕೆಟ್ದ ಪ್ರಾಕ್ಟೀಸ್ ಮಾಡ್ತೊಂದಿದ್ಲೆ ಅಂಚೆ ಜಸ್ಟ್ 2 ಬರ್ತೀನಿ ಅಕ್ಕನ ಹಸ್ಬೆಂಡ್ ಲೊಲ್ಲೇರ್ನೇದೇನೆ
ಕ್ರಿಯರ ಮಸ್ತ್ ಜನ ನತ್ತಲೆ ಅವಳು ಅಕ್ಕನ ಹಸ್ಬೆಂಡ್ ಬೊಕ್ಕ ಅಕ್ಕ ನಮಗೆ ಇಲ್ಲಿ ಕ್ಲಿಕ್ ಒಬ್ಬೊಂದು ಪ್ರಾಕ್ಟೀಸ್ ಮಂತೊಂದುಲ್ಲೇರು ಎಂಕ್ಲು ನಾನು ಅಲ್ಪ ಕ್ಲಬ್ ಹೌಸ್ದ ಅಲ್ಪ ಪೋದು ಅಲ್ಪ ತಿಕ್ವ ನಿಕ್ಲೆಗ್ ಉಪ್ಪು ಬಂದ್ರೆ ಪೂಜಿ ಮತ್ತೆ ಅಣ್ಣ ಆತ ಫೋರ್ಸ್ ಉಪ್ಪು ನೀರ್ದ ಫೋರ್ಸ್ ಆತ ಪೂಜಿ ಅಲ್ಲ ಅಂಚೆ ಅಂಚೆ ಮಲ್ಟಿಪಲ್ ಹಾಕೊಂಡು ಬೇರೆ ನಮ್ಮ ಡೀಲ್ ಮಾಡೋದು ಎಂಗ್ಲೇ ಅಂಚೆ ಕದಪಲ್ಲ ಬಸ್ಗೆ ಕಿಶನ್ ಪೋಸ್ಟ್ ಇದೆ ಮಾಧವನ ಒಲಿಸಲರಿಯದೆ ಪಾಮರರು ಬಡಲು ಬರು ಭವದೊಳಗೆ ಮಧುಕರ ವೃತ್ತಿ ಬಲು ಚೆನ್ನರು ಮಧುಕರ Thank you.
ಪಾಡುದಿಲ್ಲ ಬಣ್ಣ ಅಕ್ಕ ಜನ ಉಂಡ ಬಾಡುಡು ವಾಸ್ ಬರ್ತೀನಿ ಇಷ್ಟ ಆಗ್ತದೆ ಬಣ್ಣ ಯಾಕೆ ಬರ್ತೀನಿ ಇಷ್ಟ ಆಗ್ತದೆ ಅಂಚ ಕೆಲವರಿಂದ ಮಾತ್ರ ಕ್ಲಿಪ್ಪಿಂಗ್ಸ್ ತೆಪ್ಪರ ನಾವೇನು ಪಾಡುವ ಜೋರು ಎಂಕ್ಲದು ಕೂಡ ಎಂಕ್ಲ ಗ್ರೂಪ್ ಕುದೋಡ್ತಿ ಆಡಾರು ನೇಹ ಬಂದು ಎಂಕೆಲ್ಲ ಚಾನಲ್ಗೆ ವೆಲ್ಕಮ್ ಅಂತಂದಲ್ಲ ಅಂಚ ಮಸ್ತ್ ದಿನಾಡ್ ಬೊಕ್ಕ ಭಜನೆ ಮರಿ ಪನಿಯದ ನೆಟ್ಟೆ ನಮಕ್ ಎಂಚಿನ ಅವಕಾಶ ತಿಕ್ಕಿಂಡು ಅಂಚ ಮಸ್ತ್ ಖುಷಿ ಆಡು ಅಂಚ ಎಂಕೆಲ್ಲ ಬರೋದಿಪ್ಪ ನನ್ನ ಮಕ್ಕಳನ್ನ ಎವರಿ ಲಾಗ್ ಮತ್ತೆ ಹೊಸ ಹೊಸ ಕಂಟೆಂಟ್ ನನ್ನ ಯುವವಾಹಿನಿ ಮೀಟಿಂಗ್ ಕೂಡ ಇದು ಅಂತ ಕೊಟ್ಟು ಮಕ್ಕಳು ಪೂರ ಗೇಮ್ಸ್ ಮಕ್ಕಳು ಸುದರ್ಶನ್ ಸೊ ಮೇಲೆಲ್ಲ ಎಂಕಿನ ಟೀಮಿಗೆ ವೆಲ್ಕಮ್ ಅಂತಲ್ಲ ಸೊ ಅಂಚ ಇಡೀ ಬ್ಲಾಗ್ ಮುಗಿತಂದದ ತೂಕ ನನ್ನ ಟೆನೆಟರ್ ಬ್ಲಾಗ್ ವರ್ಕ ಮತ್ತು ಈ ಬ್ಲಾಗ್ ನಿಮಗೆ ಇಷ್ಟ ಆಗಿತ್ತಲ್ಲ ಲೈಕ್ ಮಾಡ್ತಾರೆ ಕಮೆಂಟ್ ಮಾಡ್ತಾರೆ ಶೇರ್ ಮಾಡ್ತಾರೆ ಅಂಚೆ ನಿಮಗೆ ಮತ್ತು ಅದೇ ಮೋನ್ ಬೇರೆ ಬಿಟ್ಟು ಬರ್ತೀನಿ ಅದು ಹಿಂಗೆಲ್ಲ ಮೇನ್ ಕೈಯ ಹಬ್ಬದ ಮನೆಗೆ ಕಂಟೆಂಟ್ ಬಂದು ಸಬ್ಸ್ಕ್ರೈಬ್ ಆತ ನಿಕೂಲ ಸಬ್ಸ್ಕ್ರೈಬ್ ಆದ್ರೆ ಸೊ ಎಡೆಡೆ ಕಂಟೆಂಟ್ ಇಟ್ಟಿಗೆ ತುಂಬ ತಿಕ್ಕೊಂಡು ಅಂಚನೆ ಮಸ್ತ್ ಎಂಟರ್ಟೈನ್ಮೆಂಟ್ ಫನ್ ಆ್ಯಂಡ್ ಬ್ಯಾಂಗ್ಳೂರ್ದ ಲೈಫ್ ಸ್ಟೈಲ್ ಎಂಚ ಇಟ್ಕೊಂಡು ಬರ್ಪುನೇನೆ ಕಂಟೆಂಟ್ ಕಚ್ಪಾದೆ ಊಟಾಟು ಬೈದಿನ ಕೊಂಡು ಬ್ಯಾಂಗ್ಳೂರ್ ಸೆಟ್ಲ್ ಆಡೆ ಪ್ರಪೋಸಲ್ಸ್ ಮಾಡಿದ್ದ ಮರಲ್ಲಿ ಮಸ್ತ್ ಡಿಸ್ಟರ್ಬೆನ್ಸ್ ಇತ್ತು ನಿರ್ದವರ ಯಾನಿನಿ ವಾಯ್ಸ್ ಓವರ್ ಕೊರತು ಇನ್ನಿತ ವ್ಲಾಗನ್ನು ಮುಗಿತೊಂದಿಲ್ಲ ಅಂಚ ಅದು ಮಾತೆಲ್ಲ ಸಪೋರ್ಟ್